ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನ್ನಿತ ಈ ಒಂಜಿಯನ್ನ ವಿಡಿಯೋಡು ನಮ್ಮ ದೇವಸ್ಥಾನ ಹರಿಹರ ಪುಣ್ಯಕ್ಷೇತ್ರ ಕೇದಾರ್ ಉದ್ಯಾವರ ಮುಲ್ಪದ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಸುಸಂದರ್ಭಡು ನಮ್ಮ ದೇವಸ್ಥಾನಕ್ಕೆ ಹಸಿರು ಹೊರೆ ಕಾಣಿಕೆ ಬತ್ತದ ಎತ್ತ ದಿನ ಪೊರ್ಲುದ ಒಂಜಿ ವಿಡಿಯೋನು ನಿಕ್ಲಿ ತೂವೆರೆಗುಲ್ಲರು. ಅವೇ ನಮ್ಮ ದೇವಸ್ಥಾನಕ್ಕೆ ಈ ಒಂಜಿ ಹಸಿರು ಹೊರೆ ಕಾಣಿಕೆ ಒಲ್ಪರ್ದು ಬೈದಂಡು ಪಂಡಂಡ ಒಂದು ಶುರುವಾತಿನಿ ಮಹತೋಬರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನ ಉದ್ಯಾವರ ಗಣಪತಿ ದೇವಸ್ಥಾನ ಉದ್ಯಾವರದ ಮುಲ್ಪರ್ದು ನಮ್ಮ ಹಸಿರು ಹೊರೆ ಕಾಣಿಕೆನು ಕೇದಾರದ ಹರಿಹರ ಪುಣ್ಯಕ್ಷೇತ್ರಗ್ ಪಸಂಬೈದಿನ ಒಂಜಿ ಮೆರವಣಿಗೆದ ಒಂಜಿ ವಿಡಿಯೋನು ನಿಕ್ಲಿ ತೂವೆರೆಗುಲ್ಲರು. ನಮ್ಮ ಬಯ್ಯ ಒಂಜಿ 4 ಗಂಟೆದ ಪೊರ್ತುಗು ಸರಿಯಾದ ಗಣಪತಿ ದೇವಸ್ಥಾನಕ್ಕೆ ಪೂರಗಲ ಪೋದಿತ್ತ ಅಲ್ಪರ್ದು ಊರುದಾದುಪ್ಪಡು ಪರ ಊರುದಾದುಪ್ಪಡು ಒಂಜಾತ್ ಸಂಘ ಸಂಸ್ಥೆಲು ಒಂಜಾತ್ ಹೊರೆಕಾಣಿಕೆನು ಪೂರ ಗಾಡಿ ಪಾರ್ದು ಕಡಪುಡ್ದಿತ್ತೇರು. ಅಂಚನೆ ಅವು ದಿನ ಪೊಸಾತ್ ಪಲ್ಲಕ್ಕಿ ಆದುಪ್ಪಡು ತೊಟ್ಟಿಲಾದುಪ್ಪಡು ನಮ್ಮ ದೇವಸ್ಥಾನಗೂ ಬತ್ತದ ಎತ್ತೆರೆಗಳ ಇತ್ತುಂಡು. ಅವೇ ದಿನ ನಮ್ಮ ದೇವಸ್ಥಾನದ ಮೆರವಣಿಗೆಡು ಬರ್ರೆಗಂದು ನಮ್ಮ ಊರುದ 2 ಜೋಕುಲು ಇಶಾನ್ ಅಂಚನೆ ಕನ್ನಿಕ ಮೊಗುಲು ಈಶ್ವರ ಬಕ ಪಾರ್ವತಿನ ರೂಪನು ಧಾರಣೆ ಮಲ್ತೊಂದು ಆಣಿದ ಮೆರವಣಿಗೆಗೆ ಬರ್ರೆಗ್ ಸಿದ್ಧಾದಿತ್ಯರು. ಅಂಚನೆ ಊರುದ ಹಿರಿಯಕುಲ್ನ ಆದುಪ್ಪಡು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಸದಸ್ಯರನ್ನ ಒಟ್ಟುಗೂಡಿಕೆಡು ಗಣಪತಿ ದೇವಸ್ಥಾನೋಡು ಕೈ ಮುಗಿದು ಆಣಿದ ಒಂಜಿ ಹೊರೆಕಾಣಿಕೆ ಪಿದಡ್ರಗಿತ್ತಂಡು ತೂಲಿ. भगवान् मंगलायतनो हरिः मंगलं भगवान् विष्णु मंगलं मधु
ಸರಿ భారత మాతా జీవితకులు నాసిక్ బ్యాండ్ సంభ్రమకు ఎన్నిక ಶುರುವಾದ 1ನೇ ತಾರೀಕು ಮುಟ್ಟ ನಿರಂತರವಾದ ನಡಪುನಚ್ಚಿನ ಬ್ರಹ್ಮಕಲಶೋತ್ಸವ ಸಂಭ್ರಮ ನೂತನ ಸುತ್ತುಪೌಳಿ ಲೋಕಾರ್ಪಣೆಯ ಕಾರ್ಯಕ್ರಮ ತೂವೊಂದುಲ್ಲರು ಎಂಕಲ್ನ ಒಂಜಿ ಹಸಿರು ಹೊರೆ ಕಾಣಿಕೆದ ಮೆರವಣಿಗೆದ ಪೊರ್ಲುನು ಅಂಚನೆ ಒಂಜಾತ್ ಪೊಂಜೋನಗಲು ಊರುದ ಪರ ಊರುದ ಪೂರ ಪೊಂಜೋನಗಲು ಸೇರ್ದು ಕಲಶನ್ ಪೂರ ಪತ್ತದಿತ್ತೆರು ಅಂಚನೆ ಇತ್ತೆ ತೂವೊಂದು ಉಪ್ಪುನವು ಎಂಕಲ್ನ ಕೇದಾರ್ ಶ್ರೀ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಪ್ರಥಮ ವರ್ಷದ ಕುಣಿತ ಭಜನೆದ ಒಂಜಿ ಟೀಮ್ನು ಈ ಸಲ ಜೋಕುಲೆಗಂದೆ ಒಂಜಿ ಕುಣಿತ ಭಜನೆದ ಒಂಜಿ ಟೀಮ್ನು ರೆಡಿ ಮಲ್ತದೇರು ಆ ಜೋಕುಲ್ ಪೂರ ಬಾರಿ ಉಮೇದಡ್ ಒಂಜಿ ಪೊಸಾತ್ ಯೂನಿಫಾರ್ಮ್ನು ಪೂರ ಪಾರ್ದು ರೆಡಿ ಆದ್ ಕುಣಿತ ಭಜನೆ ತಯಾರಾದಿತ್ತೆರು ಒಂದು ಬಾಲಗಣಪತಿ ಕುಣಿತ ಭಜನಾ ತಂಡ ಆರೂರು ತೋಟ ಮೊಕಲ್ಲಾರ ಒಂಜಿ ಕುಣಿತ ಭಜನೆದ ಸೇವೆ ಇತ್ತುಂಡು ಅಂಚನೆ ಒಂಜಾತ್ ನಾಸಿಕ್ ಬ್ಯಾಂಡ್ ಆದುಪ್ಪಡು ಚೆಂಡೆ ಬಳಗ ಆದುಪ್ಪಡು ಪೂರ ಇತ್ತುಂಡು ಅಂಡ ಟ್ಯಾಬ್ಲೋ ಪೂರ ಜಾಸ್ತಿ ಇತ್ತಜಿ ಟ್ಯಾಬ್ಲೋ ಇತ್ತಿನ ಇಜ್ಜಿ ಟ್ಯಾಬ್ಲೋ ಪೂರ ದಾಂತೆ ಒವೇ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಾಂತೆ ನಮ್ಮ ಈ ಹರಿಹರ ಪುಣ್ಯಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ 5 ದಿನ ಬಾರಿ ಪೊರ್ಲುಡೆ ನಡತದುಂಡು ಉನ್ನತ ಉದ್ದೇಶದಾದ ಅಂದು ಪಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಾಂತೆ ಅಲ್ಲ ಖಾಲಿ ಧಾರ್ಮಿಕ ಕಾರ್ಯಕ್ರಮವೇ ಇದ್ದು ಬ್ರಹ್ಮಕಲಶ ಮಲ್ಪೊಲಿ ಪನ್ಪಿನಂಚಿತಿನ ಒಂಜಿ ಮೆಸೇಜ್ನು ನಮ್ಮ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯನಂತ ಸಂತೋಷ್ ಸುವರ್ಣ ಬೊಲ್ಜೆ ಮೇರು ಮಾತಗಲಿಗ್ಲ ಒಂಜಿ ಮೆಸೇಜ್ ಕೊಡ್ತೇರು ತುಲೆ ಒಂಜೇ ಟ್ಯಾಬ್ಲೋ ಇತ್ತೀನಿ ಅವಳ ಈಶ್ವರ ಬಕ್ಕ ಪಾರ್ವತಿನ ಅಡ್ಬಕ್ಕ ಭಜನೆ ಇತ್ತುಂಡು ಆಡ್ಬಕ್ಕ ನಮ್ಮ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ಅದು ಪಡು ಊರ್ದಗ್ಲತಲೆ ಪೂರ ಬಾರಿ ಹುಮ್ಮಸ್ಸಡ್ ನಮ್ಮ ಎತ್ತೋ ದಿನದ ಕನ ಅಂದ ಪನೋಲಿ ನಮ್ಮ ಈ ಹರಿಹರ ಪುಣ್ಯಕ್ಷೇತ್ರ ಮಸ್ತ್ ಖುಷಿ ಆಪುಂಡು ನಮ್ಮ ದೇವಸ್ಥಾನದ ಈ ಒಂಜಿ ದೇವಸ್ಥಾನಗೂ ಹಸಿರು ಹೊರೆ ಕಾಣಿಕೆ ಪೋಪಿನ ಒಂಜಿ ಮೆರವಣಿಗೆದ ಪೊರ್ಲುಂತು ಬೇರೆ ಬಾರಿ ಖುಷಿ ಆವೊಂದಿತ್ತನು ಯಾಲ ಮೆರವಣಿಗೆಡ್ ಪಾಲ್ಪಡೆದೆ ಅಂದು ಪಂಡ್ರೆಗ್ಲ ಖುಷಿ ಆಪುಂಡು ತುಲೆ ಎಂಕಲ್ನ ಜೋಕುಲೆಗ್ ಕಲ್ಪದಿನ ಕುಣಿತ ಭಜನೆ ಸರ್ ಆರೆ ರೋಹಿತ್ ಸರ್ ಪಂಡದು ಬಾರಿ ಎಡ್ಡೆಡೆ ಜೋಕುಲೇನು ತಯಾರು ಮಲ್ತಿದ್ದೇರು ಜೋಕುಲೇನು ತಯಾರು ಮಲ್ತಿದ್ದೇರು ಅತ್ತಂದೆ ಸುರುತ ವರ್ಷ ಆಯ್ನೆಡ್ದವರ ಆರು ಸ್ವತಃ ಈ ಒಂಜಿ ಮೆರವಣಿಗೆಡ್ ಕುಣಿತ ಭಜನೆ ಮಲ್ತೊಂದು ಜೋಕುಲ್ನೊಟ್ಟುಗೊಂಜಿ ಪಾಲು ಪಡೆದೇರು ಅವು ಎಂಕಲಿಗೆ ಬಾರಿ ಖುಷಿ ಎಂಕುಲು ಎನ್ನದಿತ್ತುಜ ಸರ್ ಸಮೇತ ಒಂಜಿ ಕುಣಿತ ಭಜನೆಡ್ ಕುಣಿತವನ್ನು ಮಲ್ಪೇರು ಪಂಡದು ಆಂಡಲ ಆರು ಜೋಕುಲೆಗ್ ಬಂಗಾವೆರೆ ಬಲಿ ಜೋಕುಲೆಗ್ ಪ್ರಥಮ ವರ್ಷತೆ ಅಂಚದ ಅಗಲಿಗೆ ದಾಲ ಗೊತ್ತಿಜ್ಜಿ ಪನ್ಪಿನ ಒಂಜಿ ಉದ್ದೇಶ ಹೊಡ್ದು ಆರ್ಲ ಸ್ವತಃ ಬತ್ತದು ಕುಣಿತ ಭಜನೆ ಮಲ್ತದ್ದು ಜೋಕುಲೆಗ್ ಒಂಜಿ ಅಗಲ್ನ ಉಲೈಡುಪುನ ಒಂಜಿ ಕಾನ್ಫಿಡೆನ್ಸ್ನು ಜಾಸ್ತಿ ಮಲ್ತಿದ್ದೇರು ಅವು ಎಂಕಲೆ ಮಸ್ತ್ ಖುಷಿತ ವಿಚಾರ ನಾನು ದುಂಬಗು ಒಂಜಾತು ಕಾರ್ಯಕ್ರಮದಲ್ಲಿ ಕೊರಪ ಅಂದು ಪನ್ಪಿನ ಒಂಜಿ ಭರವಸೆಲ್ಲ ಕೊಡ್ತೇರು ಅಂಚೆನೆ ತುಲೆ ನಮ್ಮ ದೇವಸ್ಥಾನಕ್ಕೆ ಬರ್ಪಿನಂಚಿತಿನ ತೊಟ್ಟಿಲ ಆದುಪ್ಪಡು ಪಲ್ಲಕ್ಕಿ ಆದುಪ್ಪಡು ಒಂಜಿ ಭವ್ಯ ಮೆರವಣಿಗೆ ಬರ್ಪಿನ ಪೊರ್ಲುನು ಅವು ತೂಪಿನನೆ ಒಂಜಿ ಖುಷಿ ಅವತ್ತಂದೆ ಒಂಜಾತು ಊರುದಗ್ಲು ಊರುದ ಪರ ಊರುದಗ್ಲು ಮಾತ ಸಂಘ ಸಂಸ್ಥೆದಗ್ಲ ದುಪ್ಪಡು ಅತ್ತಡ ಮಸ್ತ್ ಕಡೆ ತಗ್ಲು ಪೂರ ಎಂಕಲೆಗ್ ಹೊರೆಕಾಣಿಕೆ ಎಲ್ಲ ಕೊರ್ದು ಕಡಪುಡ್ದಿತ್ತೇರು ದೇವಸ್ಥಾನದ ಉಗ್ರಾಣ ಫುಲ್ ಆದಿತ್ತಡು ಆತು ಹೊರೆಕಾಣಿಕೆ ಬತ್ತದ ಎತ್ತದಿತ್ತಡು ಪನ್ಪಿನ ಒಂಜಿ ಪಾತೆರನು ಪನ್ಪಿನನೆ ಎಂಕ ಒಂಜಿ ಖುಷಿತ ವಿಚಾರ.
ಇತ್ತೆ ಮೆರವಣಿಗೆ ಗಣಪತಿ ದೇವಸ್ಥಾನದ ಪಸಿನ ಉದ್ಯಾವರದ ಉಲಾಯಿದ್ದಾದ ಪಂಡ ಸುರುಕು ಜಯಲಕ್ಷ್ಮಿ ತಿನ್ನತೆ ಅಲ್ಪರ್ದು ಆದ್ ಹೈವೇ ಟಚ್ ಆದ್ ಅಲ್ತಿರ್ದು ರಾಂಗ್ ಸೈಡ್ ಹಿಡಿದು ಪೋನುಂಡು ತುಲೆ ಹೈವೇ ಪೂರ ದಾಲ ಬ್ಲಾಕ್ ಆತಜಿ ಒಂಜಿ 15 ನಿಮಿಷದ ಉಲಾಯಿಡ್ ಈ ಮೆರವಣಿಗೆ ಹೈವೇರ್ದು ಸುಗಮವಾದ ಸಾಗೊಂದು ನಮ್ಮ ಹರಿಹರ ಪುಣ್ಯಕ್ಷೇತ್ರಗ್ ಬತ್ತದ ಎತ್ತದಡು ಒವೇ ಥರತ ಒಂಜಿ ಬ್ಲಾಕ್ಲ ಆತಜಿ ದಾಲ ಇಜ್ಜಿ ಆತು ಶೋಕುಡು ಸ್ವಯಂ ಸೇವಕರು ನಮ್ಮ ಏರು ವಾಲಂಟಿಯರ್ಸ್ ಇತ್ತೇರು ಅಗುಲ್ ಮಾತು ಆತು ಶೋಕುಡೆ ಹೈವೇನ್ ಬ್ಲಾಕ್ ಮಲ್ತಿತ್ತೇರು ಅವು ಪ್ಲ್ಯಾನ್ ಏನ ಮಲ್ಲಿತ್ತೇರು ಪನ್ನಡ ಒಂಜಿ 4 ಬೈಕ್ದಾಗಲು ಅಲ್ಪ ಎದುರು ಉಂತುದಿತ್ತೇರು ಉಂತುದು ಟ್ರಾಫಿಕ್ನು ಪೂರ ಅಲ್ಲಿ ಕಂಟ್ರೋಲ್ ಮಲ್ತಿತ್ತೇರು ಆ ಪೊರ್ತುಡು ಈ ಮೆರವಣಿಗೆ ಸಲೀಸಾದ ನಮ್ಮ ಕೇದಾರದ ಅಂಗಣಗೂ ಬತ್ತದ ಎತ್ತಡು ಊರ ಪರ ಊರ ಭಕ್ತಾದಿಗಳ ಸಂಪೂರ್ಣವಾದ ಒಂದು ಸಾಕ್ಷೋತ್ಸವದ ಸಂದರ್ಭಡು ಐತ ಪೂರ್ವಭಾವಿಯಾದ ನಡ್ಕೊಂಡಿಪ್ಪುನಂಚಿನ ಹೊರ ಕಾಣಿಕೆ ಭಕ್ತಾದಿಗಳ ಸಹಕಾರ ಜೀರ್ಣೋದ್ಧಾರ ಹೊಂದಿಪ್ಪುನಂಚಿನ ಸಂದರ್ಭ ನಮ್ಮನ ಅಭಿಮಾನದ ಇತ್ತೆ ಹೈವೇನ ಕಡತದು ನಮ್ಮ ಕೇದಾರ್ಗೆ ಪೋಪಿನಲ್ಪ ಒಂಜಿ ಹೈವೇರ್ದು ಕೇದಾರ್ ಪೋಪಿನಲ್ಪ ಎಂಟ್ರೆನ್ಸ್ ಒಂಜಿ ಸ್ವಾಗತ ಗೋಪುರ ಪಾಡ್ದಿತ್ತೇರು ಅಡೆಮುಟ ಮೆರವಣಿಗೆ ಬತ್ತದು ಎತ್ತದಡು ಈ ಒಂಜಿ ಸಮಯಡು ಎಂಕಲೆಗ್ ರೋಹಿತ್ ಸರ್ ಕುಣಿತ ಭಜನೆ ಮಲ್ಪನ ಒಂಜಿ ಅವಕಾಶನು ಒದಗಿಸಾದ ಕೊರಿಯರು ಆರು ಎಂಚ ಸ್ಟೆಪ್ ಮಲ್ತೊಂದಿತ್ತಾರೆ ಅಂಚೆನೆ ಸ್ಟೆಪ್ ಮಲ್ತೊಂದು ಹೈವೇರ್ದು ಪಸಿನ ಎಂಕುಲು ದೇವಸ್ಥಾನ ಮುಟ್ಟಲ್ಲ ಕುಣಿತ ಭಜನೆ ಮಲ್ತೊಂದು ಪೋಯ ಪನ್ಪಿನನೆ ಒಂಜಿ ಎಂಕಲೆ ಖುಷಿ ಅಂಚೆನೆ ನನ್ನ ಎಂಕಲ್ನ ಇಲ್ಲದ ಅಲ್ಪಲ ಒಂಜಿ ಮೆರವಣಿಗೆ ಪೋತುಂಡೆ ಅವು ನಿಗಿಲ್ ಡ್ರೋನ್ ಶೂಟ್ ತೂಪಾರು ಒಂದು ಕೇದಾರ್ದು ಬಸ್ ಹೈವೇರ್ದು ಬಸ್ಸಿನ ಕೇದಾರ್ ಮುಟ ಒಂದು ಡ್ರೋನ್ ಶೂಟ್ತಾರೆ ಬಾರಿ ಪೊರ್ಲುಡೆ ಡ್ರೋನ್ ಶೂಟ್ ಮಲ್ತಿದ್ದಾರೆ ತುದ್ದ ಮೆರವಣಿಗೆ ಒಂಜಿ ಕಿಂಜ ಗ್ರಾಮದ ಒಂಜಿ ಕಿಂಜ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಾಗ ಈತ್ ಜನ ಸೇರುವೆರು ಈತ್ ಹೊರೆಕಾಣಿಕೆ ಬತ್ತದ ಎತ್ತುಂಡು ಪನ್ಪಿನನೆ ಒಂಜಿ ಎಂಕಲೆಗ್ ಒಂಜಿ ಖುಷಿ ಆತಡು ಅಂಚೆನೆ ಜೋಕುಲು ಎಂತು ಒಂದುಲ್ಲರು ಜೋಕುಲು ಬೇತೇರ್ಲತ್ತು ನಮ್ಮನೆ ಊರದ ಜೋಕುಲು ಭಗವಧ್ವಜನು ಪತ್ತೊಂದು ಒಂಜಿ ಶಿಸ್ತುಡು ಬಾರಿ ಪೊರ್ಲುದ ಶಿಸ್ತುಡು ಅಕುಲು ಮೆರವಣಿಗೆನು ಏನನ್ನೋಲಿ ಆಗಲು ಕಂಟ್ರೋಲ್ ಮಲ್ತೊಂದಿತ್ತೇರು ಇತ್ತೆ ನಮ್ಮ ಮೆರವಣಿಗೆ ದೇವಸ್ಥಾನಗ್ ಬತ್ತದ ಎತ್ತಂಡು ಹೊರೆಕಾಣಿಕೆಡ್ ದಾದಪುರ ಬೈದಂಡ ಅವೇನು ಪೂರ ಉಗ್ರಾಣಗು ಮಲ್ತೊಂದಿತ್ತೇರು ಸರಿಟ್ ಅವೇನು ವ್ಯವಸ್ಥೆ ಮಲ್ತದಿ ಒಂದಿತ್ತೇರು ಅಂಚನೆ ಪಲ್ಲಕ್ಕಿಲ ನಮ್ಮ ದೇವಸ್ಥಾನದ ಉಲಾಯಿಗ್ ತೊಟ್ಟಿಲ್ ಬಗ ಪಲ್ಲಕ್ಕಿ ಒಟ್ಟುಗೆ ದೇವಸ್ಥಾನದ ಉಲಾಯಿಗ್ ಎತ್ತಂಡು ತುಯ್ಯರು ಎಂಕಲ್ನ ಹರಿಹರ ಪುಣ್ಯಕ್ಷೇತ್ರದ ಹಸಿರು ಹೊರೆ ಕಾಣಿಕೆದ ಒಂಜಿ ಮೆರವಣಿಗೆದ ಪೊರ್ಲುದ ವಿಡಿಯೋನು ತುಯ್ಯರು ಇತ್ತೆ ನಿಗಲ್ತು ಒಂದು ಪುನು ಉಗ್ರಾಣದ ವಿಡಿಯೋ ಏನೇನ ಪುರ ಬೈದುಂಡು ಅರಿಯಾದುಪ್ಪಡು ಒಂಜಿ ಆತು ಬಗ್ಗೆ ತರಕಾರಿಲಾದುಪ್ಪಡು ಅತ್ತಡ ಒಂಜಿ ಆತು ಬಗ್ಗೆ ಫಲವಸ್ತುಲಾದುಪ್ಪಡು ತಾರಯಾದುಪ್ಪಡು ಬೊಂಡಾದುಪ್ಪಡು ಒಂಜಿ ಆತು ಬಗ್ಗೆ ಬತ್ತಿತ್ತುಂಡು ಎಂಕಲೆ ಮಸ್ತ್ ಖುಷಿ ಆತುಂಡು ಒಂದು ಬ್ರಹ್ಮಕಲಶೋತ್ಸವ ಏಪಾತೇನು ಪನ್ನಡ ಫೆಬ್ರವರಿ 25 ಮಾರ್ಚ್ 1 ಮುಟ್ಟ ನಮ್ಮ ಕಾಪುದ ಮಾರಿಯಮ್ಮನ ಬ್ರಹ್ಮಕಲಶೋತ್ಸವ ಇತ್ತುಂಟುಲೆ ಅಪಗನೆ ನಮ್ಮ ಮಾರ್ಚ್ 1 ನಮ್ಮ ಮುಲ್ಪ ಮುಗಿದ್ದುಂಡು ಕಾರ್ಯಕ್ರಮ ಪೂರ ಆಡ್ಬಾಕ ಮಾರ್ಚ್ 4 ಒಂಜಿ ಸಭಾ ಕಾರ್ಯಕ್ರಮದ ಇದ್ದ ಒಂಜಿ ನಾಟಕ ಮಲ್ತಿತ್ತ ಐತ ಒಂಜಿ ಕಾರಣರ್ದವರ ಎಂಕ್ ಮಾರಿಯಮ್ಮ ದೇವಸ್ಥಾನಕ್ಕೂ ಪೋದು ವಿಡಿಯೋ ಮಲ್ಪುನ ಒಂಜಿ ಅವಕಾಶ ಸಿಕ್ಕದಿಜ್ಜಿ ಮಲ್ಲೆಜ್ಜಿ ನನ್ನ ದುಂಬುದ ದಿನೊಟ್ಟು ಯಾನ್ ಮಾರಿಯಮ್ಮ ದೇವಸ್ಥಾನಗ್ಲ ಪೋದು ಆ ಒಂಜಿ ದೇವಸ್ಥಾನದ ಪೊರ್ಲುದ ಒಂಜಿ ವಿಡಿಯೋನ ಮಲ್ಪೆರೆಗುಲ್ಲೆ ಆ ವಿಡಿಯೋಲೆ ಎನ್ನ ಒಂಜಿ ಚಾನಲ್ ಇಡಿ ಯಾನ್ ಅಪ್ಲೋಡ್ ಮಲ್ಪೆರೆಗುಲ್ಲೆ ಐಕ್ಲನಿಕಲ್ನ ಸಪೋರ್ಟ್ ಮಸ್ತ್ ಬೋಡು ಪನ್ನೊಂದು ಇನಿತ ಈ ಒಂಜಿ ಪೊರ್ಲುದ ವಿಡಿಯೋ ಇಡೆಗೆಂಡ್ ಮಲ್ತೊಂದುಲ್ಲೆ. This is Priyanka Santosh signing off. Bye bye.